ಹಾಯ್ ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬೂಸುಗು ನಿಗಲೆಗ್ ಮಾತ ವೆಲ್ಕಮ್. ಯಾನ ನಿಗಲ್ನ ಮೊಕಿದ ಅಶ್ವಿನಿಯಾ ಶೆಟ್ಟಿ. ಎನ್ನ ಅಜ್ಜಿ ಒಂಜಿ ಸ್ಪೆಷಲ್ ಆಯ್ನ ಬ್ರೇಕ್ಫಾಸ್ಟ್ ರೆಸಿಪಿ ಮಲ್ತೊಂದಿತ್ತೆರು. ಕಾಂಡೆದ ಉಪಹಾರ ದಶಮಿ ಗಿಡ್ಡೆ ಪಂಡದು ಅರಿಟ್ ಮಲ್ಪುಲಂಚಿತ್ತಿನ ಒಂಜಿ ರೆಸಿಪಿ ಒಂತೆ ತೀಪೆ ಉಪ್ಪುಂಡು ನಿಗಲೆಗ್ ಇಷ್ಟ ಆಪುಂಡು ಎನ್ನದೆ ಟ್ರೈ ಮಲ್ತಿ ಬೊಕ್ಕ ಕಮೆಂಟ್ ಮಲ್ಪರೆ ಮದ ಪೊಚ್ಚಿ ಫ್ರೆಂಡ್ಸ್. ಬಲ್ಲಾಲ್ಸ್ ಕ್ಯಾಬೂಸುನು ಫಸ್ಟ್ ಟೈಮ್ ತೂಂದು ಪುನಗಲೆಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ. ದಶಮಿ ಗಿಡ್ಡೆ ಮಲ್ಪರೆಗ್ ಈ ಲೋಟಡ್ 2 ಲೋಟ ದೋಸೆ ಅಕ್ಕಿನ ರಾತ್ರೆಡ ನೆನೆತದೀತೆ 8 hours ನೆನೆತದಿಲೆ. ಒಂಜಿ ಬೌಲ್ ದಾತ್ ತಾರಾಯಿ, ಒಂಜಿ ಬೌಲ್ ಬೆಲ್ಲ, ರುಚಿಕ ಬೋಡಾಯಿನಾತು ಉಪ್ಪು, ಸರ್ವ್ ಮಲ್ಪರೆಗ್ ತುಪ್ಪ. ಫಸ್ಟ್ಗೆ ನಮ್ಮ ಅರಿನ ದೆಕ್ಕದು ನೀರು ಕಲೆದು ಮಿಕ್ಸಿಗೆ ಪಾಡ್ಗ 2 ಸರ್ತಿ ಅನ್ ಕಡೆವೆ ಒರನೆ ಜಾಸ್ತಿ ಆಪುಂಡು ಮಿಕ್ಸಿ ಜಾರಗ್. ಅರ್ಧದಾತ ಬೆಲ್ಲಲ ಪಾಡಿ ಅರ್ಧ ಬೌಲ್ದಾತ ತಾರಾಯಿಲ ಇತ್ತೆ ಪಾಡುವೆ ಒರಿದಿನವೇನು ಕುಡೊಂಜಿ ಸರ್ತಿ ಕಡೆವಂಬೆ ಫ್ರೆಂಡ್ಸ್. ಏತ್ ಬೋಡ ಆತ ನೀರು ಪಾಡ್ದು ಜರಿ ಜರಿ ಕಡೆ ಉಂಡು ತುಲೆ ಅಕ್ಕಿ ರವ ತಲಕ್ಕ ಉಂಡು ಅಕ್ಕಿ ಮಸ್ತ್ ಸಣ್ಣ ಆತಜ್ಜಿ ಬೆಚ್ಚಾತಿನ ಬಣಲೆಗ್ ಟ್ರಾನ್ಸ್ಫರ್ ಮಲ್ತೇವೇನು. 2 ಲೋಟದಾತು ನೀರನ್ನು ಮಿಕ್ಸಿ ಜಾರಗ್ ಪಾಡ್ದು ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪುಗ ನಮಗೆ ಸೇಮಗಿ ಕುಂದಾನಾಗ ಏತು ನೀರು ಉಪ್ಪುಂಡು ಬಂದ ಆತ ನೀರು ಉಪ್ಪುಡು. ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡ್ದು ಮೀಡಿಯಮ್ ಫ್ಲೇಮ್ ಹಿಡ್ದಿದ್ದು ಕಂಟಿನ್ಯೂಸ್ ಆದ ಕೈ ಆಡ ಒಂದು ಉಪ್ಪುವೆ ಈ ಬಂದ ಗಟ್ಟಿಯ ಒಂದು ಬರ್ಪುಂಡು. ನಿಯರ್ಲಿ 4 to 5 minutes ಬೋಡು ಮೀಡಿಯಮ್ ಫ್ಲೇಮ್ ಡೇ ಒಂದೇನು ಮಲ್ತೊಂದು ತುಲೆ ಕಂಟಿನ್ಯೂಸ್ ಮಲ್ತೊಂದು ಉಪ್ಪೋಡು. ನಾನ್ ಸ್ಟಿಕ್ ಆಯ್ನೈಟ್ ಆತು ಅಡಿಪತ್ತುಜ್ಜಿ ಬೇತೆ ಬಾಜನಾಂಡ ಅಂತ ಅಡಿಪತ್ತುಂಡು ಫ್ರೆಂಡ್ಸ್ ತುಲೆ. ಆಫ್ಟರ್ 5 minutes ಇಂಚಾಂಡ್ ಕರೆಕ್ಟಾದ ಮೋತದು ಸೆಟ್ ಮಲ್ಪ್ಲೆ ಬ್ಯಾಟರನ್ನು. ಎಸ್ ತುಲೆ ಇತ್ತೆ ಫ್ಲೇಮನ್ನು ಆಫ್ ಮಲ್ತದು ಒಂತೆ ಚಪ್ಪೆ ಅವರೆ ಬುಡ್ಲೆ ಮಸ್ತ್ ಬೆಚ್ಚ ಕಷ್ಟ ಆಪುಂಡು ಉಂಡೆ ಮಲ್ಪರೆಗ್. ಕೈ ಕೊಂತೆ ನೀರು ತಾಗದು ಒಂಜಿ ಬಾಲ್ದ ಸೈಜ್ದಾತ ಹಿಟ್ಟನ್ನು ಸಪ್ರೇಟ್ ಮಲ್ತದು ಇಂಚ ರೌಂಡ್ ಮಲ್ತದು ನಡುಟೊಂಜಿ ಹೋಲ್ ಮಲ್ತದು 15 minutes ಒಂದೇನು ಬೇಯರದಿ ಓಡು ಫ್ರೆಂಡ್ಸ್. ಮಾತೆಲ್ಲ ಇಂಚನೆ ಮಲ್ತೊನ್ಲೆ ಸೈಜ್ ಬೋಡ್ಡ ಎಲ್ಲಿಯೇ ಮಲ್ಯ ಮತ್ತು ನಿಗಲೆಗ್ ಬೋಡಿತ್ತಿಲಕ್ಕ ಮಲ್ತೊನ್ನೊಲಿ. ಎನ್ನ ಅಜ್ಜಿ ಮಲ್ತೊಂದಿತ್ತೆರು ಒಂದೇನು ದಶಮಿ ಗಿಡ್ಡೆ ಅಂತ ಪನ್ಪೆರು ಮೋಸ್ಟ್ಲಿ ದಶಮಿ ದಾನಿ ಒಂದೇನು ಮಲ್ತೊಂದಿತ್ತೆರು ಉಪ್ಪೋಡಾರು ಇಂಕ ಕರೆಕ್ಟ್ ನೆನಪಿಜ್ಜಿ. 15 minutes ಒಂದೇನು ಸ್ಟೀಮ್ ಮಲ್ತಿ ಬೊಕ್ಕ ಬೆಚ್ಚ ಬೆಚ್ಚ ತುಪ್ಪದೊಟ್ಟುಗು ಸರ್ವ್ ಮಲ್ಪ್ಲೆ ಮಾತಗಲೆಗ್ಲ ಇಷ್ಟ ಆಪಿನ ಒಂಜಿ ಆರೋಗ್ಯದಾಯಕವಾಯಿನ ಒಂಜಿ ಉಪಹಾರದ ರೆಸಿಪಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್. ಟ್ರೈ ಮಲ್ತಿ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಎಂಚ ಅಂಡು ಪಂಡದು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.